हेलो फ्रेंड्स ಎಂಚೊಲ್ಲಾರ್ ಮಾತಾಡಲ್ಲ ಗುಡ್ ಮಾರ್ನಿಂಗ್ ಇನಿ ತಷ್ಟೆ ನೀ ಕೈಪಾವಡು ಕೋಡೆ ಮರ 2 ದಿನ ಬ್ಲಾಗ್ ಮಲ್ದಿಜಾನ ಕೋಡೆ ರೈಸ್ ಉಂಟು ಕೋಡೆದವೆ ನಾನು 2 ದಿನ ಕರ್ ಮಲ್ಪು ದಿನಾಲು ಮಲ್ಪುಜಿ ಅಂಚವೆ ಉಂಡು ರೈಸ್ ಕೈಪುಚ್ಚಿ ಕೈಪು ಮೀನು ಸಾರು ಮಲ್ಪೊಡು ಮೀನು ಕೊಡ ದಿನ ಉಂಡು ಮೀನು ಸಾರು ಮಲ್ಪೊಡು ಬೊಕ್ಕ ಚಿಕನ್ ಡ್ರಮ್ ಸ್ಟಿಕ್ ಉಂಡು ಜೋಕುಲಿಗೆ ಚಿಕನ್ ಡ್ರಮ್ ಸ್ಟಿಕ್ ಮಲ್ಪ ಚಿಕನ್ ಡ್ರಮ್ ಸ್ಟಿಕ್ ಎಂಚ ಮಲ್ಪುನು ತೂಲೆ ನಾನು ಗ್ಯಾಸ್ ರತ್ತ ಮಲ್ಪುನು ಆಯಿಲ್ ಪಾಡಂದೆ ಮಲ್ಪುನು ಎಂಚನ ತೂಲೆ ವೈಟ್ ಮಲ್ಪ ಏನ ಇದೊಟ್ಟ ಪಂತ ಜನಿಗೆಲ್ಲ ಅವು ಕೊಣತದ ಒಂದು ತಿಂಗೊಂದು ಜಾಸ್ತಿ ಅಂಡ್ ಮಸ್ತ್ ರೆಸಿಪಿ ಪೂರ ಮಲ್ತ ಇಂಕ ಲೈಟ್ ತಾಜನಿಗೆಲ್ಲ ಎಂಚ ಮಲ್ಪುನ ನಾನು ತೂಲೆ ಒಂದೇನ ಚಿಕನ್ ಎಂಚಾತನ್ ತೂಲೆ ಒಂದು ಏನೆಟ್ಟು ಮಲ್ತೀನಿ ತೂಲೆ ವಿದೌಟ್ ಆಯಿಲ್ ಒಂದು itu like juicy ಅದು like ಉಪ್ಪೋಣ ತುಲೆ ಎಂಚಾತನ ಪಂಡ ತೂಕ ಒಂದೇನು ಏನಿಟ್ಟು ಮಲ್ತೆ ಎಂಚ ಮಲ್ತ ಪಂಡ್ ಪ್ಯಾನಿಸೆ ಬಲ್ಲೆ ತೂಕ ಅವು ಏನು ಹಾಕೊಳೋದನ್ನ ತೋಜೆ ಎಣ್ಣಿಗೆಲೆ ಬಲ್ಲೆ ಏನು ತೂಕ ಉಂದೆ ಉಂದೆ ಎನ್ನ ಈಗ ಕಿಚನ್ ಹೆಲ್ಪ್ ಮಲ್ಪುನ ಒಂದೇ ಫಿಲಿಪ್ಸ್ ಏರ್ ಫ್ರೈಯರ್ ಫಿಲಿಪ್ಸ್ದಾಗಲ್ಲ నేను చికెన్ ఫ్రై మల్తుందలే ఇందు చికెన్ డ్రమ్ స్టిక్ పూరా క్లీన్ మల్తదా అండి నెట్ 6 పీసెస్ ఉండు అవన్నీ పూరా మసాలా పాటండి నెట్ చిల్లీ పౌడర్ గరం మసాలా క్యూమిన్ పౌడర్ కొరియాండర్ పౌడర్ ಒಂಚೂರು ಎಲ್ಲೋ ಇದು ಪೂರಾ ಪಾಡುವೆ ಮಕ್ಕಂತ ಸಾಲ್ಟ್ ಟೇಸ್ಟ್ಗೆ ಎತ್ತು ಬೋರ್ಡ್ ಹಾಕ್ಪಾಡನೆ ಯೋಗಟ್ ಪಾಡೋಡು ಒಂಚೂರು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಮತ್ತೆ ಮಿಕ್ಸ್ ಮಾಡ್ಕೊಡೋಣ ಲೆಮನ್ ಜ್ಯೂಸ್ ಬೋಡುತ್ತಲ್ಲ ಲೆಮನ್ ಜ್ಯೂಸ್ಲೆ ಪಾಡಲ್ಲ ಒಂಚೂರು ನಾನಿನ್ನು ಪಾಡೊಂದಿಚ್ಚಿ ಮಸಾಲ ಪಾಡೋಣಕ್ಕೆ ಉಳ್ಳೆ ಪೂರ ಸರಿ ತಾಗೋಡು ಮಸಾಲ ಪೂರ ಪಾಡಿಯೇ 1 ಗಂಟೆ ದೀಪ ಈಗೆಲ್ಲ ಟೈಮ್ ಇಜ್ಜಿರ ಹಾಫ್ ಆನ್ ಅವರ್ ಅಂಡಲ್ಲಿ ದೀಲೆ इंक टाइम उन्नंच अंत दीपे सरी वैत मसाला पूरा सरी वैतन कोणती पक्क दाल प्रॉब्लम इच्छे इंक मस्त ईजी आपण बेले पूरा अदा बोडा अदा मंत तीवली बक चिकन मत मसाला पार्दल निगले फ्रिज तीवली नेक्स्ट डे कंड फ्रिज तीवली मस्त दिन तीपिन फ्रीजर मसाला मत पाड तीवली याप बोडा निगेत्ते फ्रೈ मल्पोली दाल बेले मस्त ईजी आपण ಮತ್ತು ಜಾಬ್ ಬಿಡ್ತೀನಾಗಲಿ ಮಾತೊಂದು ಮಸ್ತ್ ಈಸಿ ಆಪು ತೆನೆಟ್ಟು ಮಲ್ಪಗ ಹೆಂಚ ಮಲ್ಪನ್ ತೋಲೆ ಅಂತ ಓಪನ್ ಮಲ್ತೆ ನೆಕ್ ಪೂರ ಪಾಡ್ಯ ಕ್ಲೋಸ್ ಮಲ್ಪೆ ನಾನು ಇತ್ತೆ ಸ್ಟಾರ್ಟ್ ಮಲ್ಪೆ 180 ಸೆಂಟಿಗ್ರೇಡ್ ಉಂಡು ಇನ್ನು ಒಂಜಿ 10 ಮಿನಿಟ್ಸ್ ದೀಪೆ ನಾನು 10 मिनिट्स बुड्ದು ಬಕ್ಕ ತೋಕ ಎಂಚಾತನ ಬಂಡ ಒಂದು ಆಂಡ 10 ಮಿನಿಟ್ಸ್ ಆಂಡ ಎಂಚಾತನ ತೋಕ ಕುಡಂತ ದಿವೋಡ ಆಪುಂಡು ಇತ್ತೆಡೆ ಆಪುಜಿ ನಾನು ಉಲ್ಟ ಮಂತ ದಿವೋಡು
ಒಂದು ನನ್ನೂರಂತೆ ದೀಪ ನಾನೊಂಜಿ 5 minutes ದೀಪ ತೂಕ ಒಂದು 15 minutes ಟೋಟಲ್ 15 minutes ಆಂಡ ಒಂಚೂರು ದಿ ಬೋಡಾಪನು 20 minutes ಬೋಡಾಪನು ನಾನು ಪಂಡ 180 ಇಟ್ಟಿದ್ದೀನಿ 200 ಸೆಂಟಿಗ್ರೇಡ್ ಇಡ್ದಿತ್ತಂಡ ಬೇಗ ಆತದಾನೆ ಮಿನಿಟ್ಸ್ ದೀಪೆ ಕೂಡ ತೂಕ ಎಂಚಾತನ ಬಂಡದ ಆಫ್ಟರ್ 3 minutes ಟೋಟಲ್ 18 minutes ಅಂಡ ತೂಕ ಬೇದನ್ ತೂಕ ಇಂಚಿಡನ್ನ ಮೀನು ಕರಿ ಲಾವನುಂಡು ಚೀಂಕಡೆ ಮೀನು ಅವು ಕೊದ್ದ ನಾವು ಜೋರು ಬಡಾಪಿನಂಕ ಮೀನೇ ಎತ್ತು ಬಡಲ್ ತಿನ್ಕ ಜೋರು ಬಡಾವನುಂಡು ಇಂಕ ಆತಂತಲಿ ಸರಿ ಫ್ರೈ ಆತನ ಅಡ್ಡೆ ಆತನ ఒక చికెన్ ఫ్రై పూర అది మీనకాయ పాదు వనస్ మల్తా వనస్ పూర ఆండ్ర చికెన్ లాయక్ ಆತಂಡೆ ನಿಗಿಲ್ಲ ಕೊಣಲೆಂಚಿನ ಏರ್ ಫ್ರೈಯರ್ ಎಡ್ಡೆ ಹಾಕೊಂಡು ಒಂದಂತೆ ಮಲ್ಲ ಸೈಜ್ ನಿಗೆಲೆ ಕಿಂಜ ಬಡ್ತನ ಕಿಂಜ ಎಲ್ಲ ಕಮ್ಮಿ ರೇಟ್ ಸಿಕ್ಕೊಂಡು ಮುಂದೆ ಕೊಂತ ಜಾಸ್ತಿ ರೇಟ್ ಆಮೇಲೆ ಇಂಕಲು ಮಲ್ಲ ಬಡ್ತು ನಿಂಗೆ ಅದು ಮಲ್ಲಾಗೆ ತೊನ್ನಿ ಅಂತೆ ಜನತ್ತಿನಾಗೆಲೆ ಕಿಂಜ ಎಲ್ಲ ಸಿಕ್ಕೊಂಡು ಆಯಿಲ್ ಪೂರ ತಿನ್ಪಿನಿ ಕಮ್ಮಿ ಆಪಣತ ಹೆಲ್ತನ್ನು ತಗೊಂಡಾಡತ ನಮ್ಮ ಮಂಚೂರು ಮಂಚ ತೂಲೆ ಕೊಣಲೆ ನೀವೆಲ್ಲ ಕಾಸು ಕೊಂಡಲ್ಲ ವರ್ತುಂಡ ಇಟ್ಟು ಆತ ಲಾಯ್ಕ್ ಆಪುಂಡು ಬೊಕ್ಕ ಟೈಮ್ ಸೇವಿಂಗ್ ಪೂರೈಕ್ಲ ಎಡ್ಡೆ ಆಪುಂಡು ಬೊಕ್ಕ ಇನ್ನಿತ ಚಿಕನ್ ಫ್ರೈ ಎಡ್ಡೆ ಆತಂಡ ಒಂಜಿ ಲೈಕ್ ಕೊರ್ಲೆ ಬೊಕ್ಕ ಶೇರ್ ಮಲ್ಪಲೆ ಕಾಮೆಂಟ್ಸ್ ಮಲ್ಪಲೆ ಅಂಚೆ ಆತನ ಬಣ್ಣೆ ಬೊಕ್ಕ ಸಬ್ಸ್ಕ್ರೈಬ್ ಇದೊಟ್ಟು ಮಂತನಾಗೆಲ್ಲ ಮಸ್ತ್ ಥ್ಯಾಂಕ್ಸ್ ಸುಮಾರು ಸಬ್ಸ್ಕ್ರೈಬ್ ಆಯರ ಈಗೆಲ್ಲ ಪೂರ ಮಸ್ತ್ ಥ್ಯಾಂಕ್ಸ್ ಪಣ್ಣಂದಲ್ಲೇ ಬೊಕ್ಕ ಇದ ಮಟ್ಟ ಏರ್ ಸಬ್ಸ್ಕ್ರೈಬ್ ಮಂದಿಜರಾಗಲಿ ಮಲ್ಪಲೆ ಬಾಯ್ ಎಲ್ಲೇ ತೆಕ್ಕು ಎಲ್ಲೇ ತೂವೋಡು ಫ್ರೈಡೇ ಎಲ್ಲೆಲ್ಲ ಅಕ್ಕನು ಪೂರ ಲೇಟ್ ಅಂಚೊಂಚೂರು ಪಿದೆ ಪೋಡು ಎಲ್ಲರೂ ಕುಲ್ಲುದು ಬೋರ್ ಆಪುನು ಅಂಚೊಂಚೂರು ಪಿದೆ ಕೊಂಡ ಮೈಂಡ್ ಒಂಚೂರು ರಿಲ್ಯಾಕ್ಸ್ ಆಪುನು ಅಂಚೆ ತೂವೋಡು ಒಡೆ ಪೋಪಿನ ಗೊತ್ತುಜ್ಜಿ ಅಂಚೆ ತೂಕ ಪಿದೆ ಪೋರೆಂಡ ಬೊಕ್ಕ ಆಯ್ತ ವೀಡಿಯೋ ಏನು ಪಾಡುವೆ ನೆಕ್ಸ್ಟ್ ಓಕೆ ಬಾಯ್ ನೆಕ್ಸ್ಟ್ ವೀಡಿಯೋ ಸಿಕ್ವೆ ಬಾಯ್ ಥ್ಯಾಂಕ್ ಯು